ಮಂಜಿ ಹೆಡ್ ಮಾಸ್ಟರ್ನೊಟ್ಟಿಗೆ ಪಿದಾರ್ದೆ ಮೇರನೊಟ್ಟಿಗೆ ಫೋನಾಗೊಂಜಿ ಬ್ಲಾಗ್ ಏನು ಮಂತಿಲ್ಲ ಕನ್ನೆ ಚೂರು ಚೂರು ಮನ್ಪುನು ಒಂದು ಮೇರ್ ಬುಡ್ಪುಜೇರು ಬಣ್ಣ ಬುಡ್ಪುಜೇರು ಬಣ್ಣ ಅಂಚತ್ತು ಮೇರೆ ಜಾಸ್ತಿ ಪಾತೇರು ಚೇರು ಯಾನೊಟ್ಟಿಗೆ ಮೋನೆ ಎಡ್ಡೆ ಬರ್ಪುಜಿಂದರೆ ಮಂಡೆ ಹೆಚ್ಚ ಅರ್ನ ಮನಸ್ಸು ಎಡ್ಡೆ ತಾತಿಯ ತುಲೆ ಯಾನ್ ಪಿದಾಡಿಯನ್ ತುಲೆ ಅರ್ನ ಪಾಪ ವಿಡಿಯೋ ಎಡ್ಡೆ ಬರ್ಪುಜಿಂದ ಮನ್ಪಿನ डिक्की ओपन ओपन नेट्टी चासीस नंबर बर्तದೆ ವೆಹಿಕಲ್ ಚಾಸಿಸ್ ನಂಬರ್ ಮೂಲ ಚಾಸಿಸ್ ನಂಬರ್ ಇಂದಿರೆಗೆ ಟೂಲ್ ಕಿಟ್ ಇಲ್ಲ ಫಸ್ಟ್ ಏಡ್ ಕಿಟ್ ಬರ್ಕೊಂಡು ಬುಕ್ ನಾರ್ಮಲ್ ಚಾರ್ಜರ್ ಬರ್ತದೆ ಡೈರೆಕ್ಟ್ ಅದ್ರ ಕನೆಕ್ಟ್ ಮಾಡ್ಕೊಳ್ಳಿ ಇಂದಿರೆಗೆ ನೆಟ್ ಕನೆಕ್ಟ್ ಮಾಡಿ ಪಿನ್ ನಾರ್ಮಲ್ ಪಿನ್ ಒಂಜಿ ಬುಕ್ ಇಂದಿರೆಗೆ ಈ ಬ್ಯಾಕ್ ಸೈಡ್ ಕನೆಕ್ಟ್ ಮಾಡಿ ಮೂಲ నేను ఇది ಕನೆಕ್ಟ್ ಮಾಡ್ತಿ ಬುಕ್ ಏ ಮೆಲ್ಲ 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 ಐಟ್ ಸೌಂಡ್ ಇಜ್ಜಿ ಮೆಲ್ಲ ಮೆಲ್ಲ ಐಟು ಹೆಂಗೆ ಗೊತ್ತಾದ ಜಿ ಮಾರಯ್ಯ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ನಾನು ಈ ಬಾರಿ ಖುಷಿ ಟುಲ್ಲೆ ದಾದಂದು ಪನ್ನಗೆ ನಮ್ಮ ಕೂಡ ಬೈದಿರು ವಿಸಿಟ್ ಮಾಡಿದಿರು ಮಂಗಳೂರು ದಾದಂದು ಪನ್ನಗೆ ಫಸ್ಟ್ ಪಂದಿತ್ತೆ ಏನಡ ಇಲ್ಲದೆ ತೊಂದಿರು ಪಂಡದು ಅಂಚೆ ಒಂಜಿ ಅರ್ನ ಇಲ್ಲಿ ಕನ್ಸ್ಟ್ರಕ್ಷನ್ ಅವನೊಂದು ಕೂಡ ನಿಮ್ರಣಿ ಇಂಜಿಯನ್ನ ವಿಡಿಯೋಡು ಪಾಡ್ದಿತ್ತ ರೆಂಟ್ಗೆ ಹಿರೇಗಾಣಲ ಬೋಡಿತ್ತಿನ ಪನ್ಲೆ ಪಂಡದು ಸೊ ಐಕ್ ರೆಂಟ್ ದಾಂಡ್ಗೆ ಅನ್ಪಂಡ ಎನ್ನ ಜನತ್ತು ಬೇತೆ ಒಂಜಿ ಐಕ್ ಡೀಲರ್ ಏರ ಮಂತ್ ಕೊರಿಯರ್ಗೆ ಅಂಚ ಆಯ್ತು ಒಂಜಿ ಅಗ್ರಿಮೆಂಟ್ಗೆ ಮೇರ್ನ ಸೈನ್ ಬೋರ್ಡ್ ಇತ್ತು ಅಂಚ ಅವ್ರು ಬ್ಯಾಂಗ್ಳೂರ್ ಹೊಡ್ದು ಕುಡ್ಲಾಗ ಬೈದಿರು ಅಂಚ ಯಾನಿತ್ತೆ ಯಾರೇನು ಮೀಟ ಯಾರ ಹೋದಿಲ್ಲೆ ಇಂಕ ಆರು ಬನ್ನಾಗ ಬಾರಿ ಖುಷಿ ಆಪನು ಪಂಡ ಅದಾದ ಗೊತ್ತು ನಾವು ಒಂಥರ ನಮಗೆ ತುಲೆ ನಮ್ಮ ಒಂಜಿ ಮೋಕೆ ಮಂತ್ ನಾಪನ ಒಂಜಿ ನಮ್ಮನ್ನು ತುಯ್ಯರ ಬರ್ಪಿರತ್ತ ಅವು ಒಂಜಿ ಸ್ಪೆಷಲ್ ಖುಷಿ ಅದು ಬಕ್ಕ ಅರ್ನ ಪರ್ಮಿಷನ್ ಇತ್ತು ನಾಡ ಅರ್ನ ಫೇಸ್ ತುಪ್ಪವೆ ಮುರಣಿ ಇಂಕ ನೆರೊಂದಿತ್ತೀರಿ ಇದಾದವು ದಾಲ ಪನ್ನಂದರ ಪಕ್ಕ ಕಂದ ಆ ಕ್ಯಾಮರಾ ಎದುರುದು ಪಣ್ಣ ಆರು ಪಾಪ ಒಂತೆ ನರ್ವಸ್ ಆಪಿರು ಪಣ್ಣ ಇಂಕಲಕ ಯೂಟ್ಯೂಬ್ದ ಐತನೆ ಪುರದ ಒಂದು ಪೂಜತ ಅವ್ರಿಗೆ ವಿಡಿಯೋ ಪಾತ್ರೆ ಸರಿಯಾ ಪೂಜತ ಐಕಾರ್ ಪಂಡಿರು ಈ ಕ್ಯಾಮರಾ ಪತಂದ್ ಬನ್ನಗಲ ಈ ಪಂದ್ ಕನ ಮರ ಇದು ಸಡನ್ ಜರಕ್ಕ ತುಂತು ಆರೊಂದೆ ಮೆರ್ಲಕನೆ ಮೆರಗ್ಲೆ ಅನ್ನೋರ ಕ್ಯಾಮರಾ ಜರಕ್ಕ ಅಂದ ಗಂತು ಉಂತನಗ ಮೆರೆಗೆ ದಾದ ಪಾತ್ರೆಯನ್ನು ಗೊತ್ತಾವು ತಬ್ಬಿಬ್ಬ ಬಾಪಿರು ಗೊತ್ತಾನ ಅಂಚೆನ ಅರೆಗ್ಲ ಒಂತೆ ಕ್ಯಾಮರಾದ ಶೈ ಉಂಡು ಅಂಚ ಆರು ಪರ್ಮಿಷನ್ ಕೊರ್ನ ಯಾನು ಇನ್ನಿಲ್ಲ ಒಂಜಿ ಅರ್ನ ಒಂಜಿ ಫೇಸ್ಬುಕ್ ಪದಾರೇನಂತೆ ಪಾತೆರ್ಪಾರೆ ಟ್ರೈ ಮನ್ಪೆ ತುಕ ದಾದ ಪುರ ಹಾಕೊಂಡು ಪಣದು ಅಂಚ ಯಾನು ಇತ್ತೆ ಪಿದಾಡಿ ಐಕೋಸ್ಕರ ಕಮ್ಮಿರೇನು ಬೇಗಲ ಎತ್ತೇನು ಪಣ್ಣ ಗಾಡಿ ಇಜ್ಜತ ಅಂಚ ಈ ವಾರಡೆ ಗಾಡಿ ಬರ್ರಲೇ ಹೋಯ್ತೆ ಅನ್ನೊಂಜಿ ಗಾಡಿದ ಶೋರೂಮ್ಗಳ ಪೋಪೆ ಅಲ್ಪೊಂಜಿ ಎನ್ಕ್ವೈರಿ ಮನ್ಪೆ ಏಪ ಬರ್ಪುಣೊಂದು ಗಾಡಿ ಬೊಕ್ಕ ಯಾನವಂತೆ ಬಿಸಿ ಆಪೆ ಬೊಕ್ಕ ವಾರೋಡ್ ನಿಕ್ಲಿಗೆ ರಡ್ಡೆ ಒಂಜಿ ವಿಡಿಯೋ ತುಯ್ಯರ ದಿಕ್ಕೊಂಡು ಅಂಚ ತುಕ ಇನ್ನಿತ ಒಂಜಿ ಬ್ಲಾಗ್ ಎನ್ನೊಂಜಿ ಅಮ್ಮ ಬೈದಿನ ಒಂಜಿ ಸಡಗರ ಇತ್ತನೆ ಒಂಜಿ ಸ್ಪೆಷಲ್ ಪುಡಿ ಇನ್ನಿತ ವಿಡಿಯೋ ಇತ್ತೆ ಒಂಜಿ ಹೆಡ್ ಮಾಸ್ಟರ್ನೊಟ್ಟಿಗೆ ಪಿದಾರ್ದೆ ಮೇರನೊಟ್ಟಿಗೆ ಫೋನಾಗೊಂಜಿ ಬ್ಲಾಗ್ ಏನು ಮಂತಿಲ್ಲ ಕನ್ನೆ ಚೂರು ಚೂರು ಮನ್ಪುನು ನನ್ನ ಮೇರ್ ಬುಡ್ಪುಜೇರು ಬಣ್ಣ ಬುಡ್ಪುಜೇರು ಬಣ್ಣ ಅಂಚತ್ತು ಮೇರೆ ಜಾಸ್ತಿ ಪಾತೇರು ಚೇರು ಯಾನೊಟ್ಟಿಗೆ ಪಾತೆರಡು ಬಕ್ಕ ಇತ್ತೆ ಆರ ಅಮ್ಮ ಪಾತೆರ್ನ ಪಾತೇರು ಪವ್ಯಾನು ಈಗ ನಾನು ಯಾನೆ ಪಾತ್ರೆ ಮುಖ್ಯ ಈಗಲೇ ಬಕ್ಕ ಗೊತ್ತುನತ್ತೆ ಯಾನೊಟ್ಟಿಗೆ ಬೆಜಕರ ಬಕ್ಕಲಕ್ಕ ಪಾತೇರ್ನ ಬಂದದು ಅಂಚ ಇದಾರ್ದೈತೆ ಅಡಿಗೆ ತುಲೆ ಯಾನ ನೆಟ್ಟೆ ಬೈದೆ ಅನಿತ್ತೆ ಅವಿನಕ್ಕೆ ರೆಂಟ್ಗೆ ಜನಾಂಡಿಗೆ ಅಂಚೆ ತುಲ್ಲಿ ಅರೆಗ ಕ್ಯಾಮರಾ ಎದುರು ಬತ್ತ ನರ್ವಸ್ ಆಪಿರ ಈಗ ಆರು ಪಾತಿರ್ನ ತುಲ್ಲಿ ಉಂದೆ ಕೆಂಚಿ ನಾನು ಒಂಜಿ ಒಂದು ಫ್ರೂಟ್ಸ್ ಕನ್ನದಿರು ಕುಕ್ಕು ಬರ ಪತ್ತೊಂದು ಐದಿರು ನೆಕ್ಕದಾದ ಪುದರ್ಂದು ಗೊತ್ತುಜ್ಜಿ ಇದೆಂತ ಹೆಸರು ಇದ್ರದ್ದು ನಾನು ಯಾನುಂಡತ ಈ ಫ್ರೂಟ್ಸ್ ತಿಂತಿಜಿ ಒಂದೊಂಥರ ತುಲೆ ಎಂಕ್ ದಾದನ ಕೊಡೊಂಜಿ ಪತ್ತೊಂದು ಎಂತದು ಯಾನು ಮುರಣಿ ಮೇರ ಕ್ಯಾಮರಾ ಪಾತಿರ್ ಬನ್ನಗ ಆರ್ ಬನ್ಪಿನಿ ಯಾರನ್ನ ಫೋಟೋ ಜನಕ್ಕೆ ಫೇಸ್ ಇಜ್ಜಿ ಆಣ ಆರ್ನ ಮನಸ್ಸು ಎಡ್ಡೆ ಉಂಡು ಒಂದು ಎಡ್ಡೆತ್ತು ನಾನು ಒಂದು ಏಪಗಲ ಮಾಸದ ಬಪ್ಪುನು ಒಂದು ಮುಲ್ಪ ಎಡ್ಡೆಪ್ಪು ಆರು ಎಂಚಿನ ಪ್ರಪತ್ತೊಂದು ಇದ್ದೀರ ಆಡೋ ಅರ್ತಿ ಇದೆಂತ ಅರ್ತಿ ಅಲ್ವಾ ಮತ್ತೆ ಮೇರೆಗೆ ಮೇರ್ನ ಮೋನೆ ಎಡ್ಡೆ ಬರ್ಪುಜಿಂದರೆ ಮಂಡೆ ಹೆಚ್ಚ ಅರ್ನ ಮನಸ್ಸು ಎಡ್ಡೆ ಉಂಡು ತಾತಿಯವು
ತುಲೆ ಯಾನ್ ಪಿದಾಡಿಯಾನು ತುಲೆ ಅರ್ನ ಪಾಪ ವೀಡಿಯೋ ಎಡ್ಡೆ ಬರ್ಪಿದ್ದೀನಿ ಅನ್ಪಿನಾರು ಹಾಂ ಅಂಚಾರೆ ಕೊಂಚ ಸಮಾಧಾನ ಮಾಡಿಂದ ಮೂಲಿ ಈತು ಕೊರಿಯರು ಕುಕ್ಕು ಪೂರ ಕೆಲವು ಪಾಪ ಅಲ್ಪಾಡ್ದು ಪತ್ತದ ವೈದ್ಯರು ಅಂಚ ಪಿದಾಡ್ನಿ ನನ್ನ ನೆಟ್ ಹಿಡ್ದು ನನ್ನ ಗಾಡಿ ಬೈದನ್ಗೆ ಯಾನ್ ಎನ್ಕ್ವೈರಿ ಮನ್ಪರೆ ಬೈದಿನಿ ಯಾನ್ ಏಪಲ್ಲ ವೀಡಿಯೋ ಮನ್ಪನಾಗ ಫ್ಲೈಟ್ ಮೋಡ್ ಹೊಡ್ದು ಇದಕ್ಕೆ ಮಕ್ಕಳ ಕಾಲ್ ಬತ್ತಿತ್ತನ್ಗೆ ಎಂಕು ಗೊತ್ತೇ ತುಲೆ ಎನ್ನ ಗಾಡಿ ಬೈದಿನಿ ಆಲ್ರೆಡಿ ಮೂಲ ಎನ್ಕ್ವೈರಿಗಿಂದ ಬೈತೀನಿ ತುನಗ ತುಲೆ ಎನ್ನ ಗಾಡಿ ಬತ್ತನು ಫೈನಲ್ಲಿ ವಾವ್ ಎಡಿಟಿಂಗ್ ಮನ್ಪನಾಗ ಫ್ಲೈಟ್ ಮೋಡ್ ಹೊಡ್ದು ಇದಿತ್ತೆ ಗೊತ್ತಾಗ ಯಾವಾಗ ಹೊಲ ಬರ್ತದೆ ಹಾಂ ಯಾನು ಬತ್ತದು ಮೂಲ ಗಾಡಿ ಬತ್ತದು ಮೂಜಿ ದಿನ ಆಗ್ತಂಗೆ ಯಾನು ದಾನೆ ಗಾಡಿ ನನ್ನಲ್ಲ ದಾನೆ ಬೈಜಿ ಮಾಡಿದೆ ಎನ್ಕ್ವೈರಿಗೆ ಬೈದಿ ತುಲೆ ಗಾಡಿದ ಶೋರೂಮ್ ಉಳ್ಳೆ ಫೈನಲಿ ಬತ್ತು ನನ್ನ ಗಾಡಿ ನಾನು ಇಲ್ಲೊಡಂಗಿ ಈತ ಸಮಯ ಪಾರ ಕಟ್ಟೋದಿತ್ತೆ ನಾನು ಅಂತೆ ಬಿದ್ದೆ ಫೋನ್ ಡಿಕ್ಕಿಲಿ ಓಪನ್ ಇಂಚು ಓಪನ್ ನೆಟ್ಟಿದಾಗಿ ಚಾಸಿಸ್ ನಂಬರ್ ಬರ್ತದೆ ವೆಹಿಕಲ್ದು ಚಾಸಿಸ್ ನಂಬರ್ ಮೂಲ ಚಾಸಿಸ್ ನಂಬರು ಇಂದಿರಾಗಿ ಟೂಲ್ ಕಿಟ್ ಇಲ್ಲ ಫಸ್ಟ್ ಏಡ್ ಕಿಟ್ ಬರ್ಕೊಂಡು ಬುಕ್ ನಾರ್ಮಲ್ ಚಾರ್ಜರ್ ಬರ್ತದೆ ಡೈರೆಕ್ಟ್ ಅದ್ರ ಕನೆಕ್ಟ್ ಮಾಡ್ಬೋದು ಇಂದಿರಾಗಿ ನೆಟ್ ಕನೆಕ್ಟ್ ಮಾಡಿ ನಾರ್ಮಲ್ ಪಿನ್ ಒಂಚು ಬುಕ್ ಇಂದಿರಾಗಿ ಈ ಬ್ಯಾಕ್ ಸೈಡ್ ಕನೆಕ್ಟ್ ಮಾಡ್ಬೋದು ಮೂಲ నేను ఇది ಕನೆಕ್ಟ್ ಮಾಡ್ತೀವಿ ಬುಕ್ ನೆಟ್ ಗ್ರೀನ್ ಲೈಟ್ ಬರ್ತದೆ ಗ್ರೀನ್ ಲೈಟ್ ಈ ಲೈಟ್ ಇನ್ ಕೇಸ್ ಬತ್ತಿಜಿನ ರೀಸ್ಟಾರ್ಟ್ ಬಟನ್ ಬರ್ತದೆ ರೆಡ್ ಲೈಟ್ ಒಂದು ರೀಸ್ಟಾರ್ಟ್ ಬಂತನ ರೀಸ್ಟಾರ್ಟ್ ಆಗ್ತದೆ അപ്പോൾ ಗ್ರೀನ್ ಲೈಟ್ ಬರ್ತದೆ ಗ್ರೀನ್ ಲೈಟ್ ಬಂದ ವೆಹಿಕಲ್ ಚಾರ್ಜ್ ಆಗುದು ಚಾರ್ಜ್ ಆಗಿ ಮುಂದೆ ತೋಜ 100% ನಾನು ಏತ್ ರನ್ ಹಾಕೊಂಡು ನಾನು ಏತ್ 100% ಚಾರ್ಜ್ ಏತ್ ಕೊಡ್ತು ಹಾಕೊಂಡು ಅವೇ ತೋಜ ಇರ್ದಾಗ ಒಂದು ಅರ್ಧ ಗಂಟೆ ಬರ್ತಾ ತೋಡು ನಿಂತು ಆ್ಯಪ್ ಹಿಡಿದ್ರೆ ತೂವಲ್ಲಿ ಚಾರ್ಜ್ ಆವೊಂದು ಎಕ್ಸಾಮ್ ಮುಲ್ಪ ಇದು ಇಲ್ಲಡಿದ್ರು ಅಂತ ತೂವಲ್ಲಿ ಈ ಚಾರ್ಜ್ ಆವೊಂದು కొంచెం ನನ್ನ ಚಾರ್ಜ್ ದೀನಾಗ నేను ಇಂಚ ದಿವೋಡು ಈ ಪೊಸಿಷನ್ ಇಂಚ ಓಪನ್ ಆದಿವೋಡು ಈ ಎಕ್ಸಾಸ್ಟ್ ಫ್ಯಾನ್ ಬರ್ತು ನಾವು ಮಿತ್ತು ಇದು ಪಿತೆ ದಿವೋಡು ಮಾತ್ರ ಚಾರ್ಜ್ ಉಳ್ಳೇ ದಿಯರಿಕ್ಸ್ ಇದು ಕನೆಕ್ಟ್ ಮಾಡ್ಕೊಂಡಾಗಲ್ಲ ಆಚೆ ಡೈರೆಕ್ಟ್ నేను ಕನೆಕ್ಟ್ ಮಾಡ್ಕೊಂಡು ಇಂಚ ಕನೆಕ್ಟ್ ನೀತ ಓಪನ್ ಮಾಡ್ತೇವೆ ನೆಟ್ ಆಚೆ ಕರೆಕ್ಟ್ ಫುಲ್ ನಾಗ ನಾಟ್ ಚಾರ್ಜಿಂಗ್ ತೋಜ ನಾಟ್ ಚಾರ್ಜಿಂಗ್ ಅವಾಗ ಕನೆಕ್ಟ್ ಆಗ್ತದೆ ಗಾಡಿ ಚಾರ್ಜ್ ಆಗೋದು ಅವಾಗ నేను ದಿಕ್ಕನ ಈ ಪೋರ್ಷನ್ ದೆಪ್ಪು నాకు ಒಂಚೂರು ಟೈಟ್ ಇಟ್ಕೊಂಡು ಹೊಸ ಗಾಡಿ ಚೂರು ಫ್ರೀ ಆಗ್ತದೆ ಚಾಸಿಸ್ ನಂಬರ್ ಕವರ್ ಬರ್ತದೆ ಇದು ಏನು ಮ್ಯಾನ್ವಲ್ ನಮ್ಮ ಚಾರ್ಜರ್ದ ಮ್ಯಾನ್ವಲ್ ವೆಹಿಕಲ್ಗೆ ಸಪ್ರೇಟ್ ಮ್ಯಾನ್ವಲ್ಸ್ ಎಲ್ಲ ಬರ್ಬೋದು ಓಲಲ್ಲಿ ಎಲ್ಲ ಬರ್ಬೋದು ಜಸ್ಟ್ ಬೇಸಿಕ್ ಥಿಂಗ್ಸ್ ಒಂದು 2 ದಿನ ಆರಾಮ್ ಸರಿಗೆ ಅರ್ಥ ನೆಕ್ಲೆದಲ್ಲಿ ಲಾಕ್ ಬರ್ಬೋದು ಡೈರೆಕ್ಟ್ ಇಲ್ಲಿ ಪುಷ್ ಮಾಡ್ತಾರೆ ನಾನು ಇದು ಇಂಚ ಲಾಕ್ ಆಗೋದು ಕೂಡ ಪ್ರೆಸ್ ಮಾಡ್ತಾನೆ ಕೂಡ ಇಂಚ ಓಪನ್ ಆಗ್ತದೆ ನೆಟ್ಟಿಲ್ಲ ಅಲ್ಲಿ ನಾವು ಕಾಣು ಇದು ನಾರ್ಮಲ್ ಆಗಿರು ಡಿಕ್ಕಿ ಇರಿಗೆ ಚಾರ್ಜಿಂಗ್ 8% ಚಾರ್ಜಿಂಗ್ ಸೇಮ್ ಫೋನ್ದಲ್ಲ ಕನೆ ತೋಜ ಉಂಟು ಸೈಡ್ ಸ್ಟ್ಯಾಂಡ್ ಟೈಮ್ ಆಲ್ ಟೈಮ್ ಕಿಲೋಮೀಟರ್ 1 ಕಿಲೋಮೀಟರ್ ರನ್ ಮಾಡ್ತೀರಿ ಗಾಡಿ ಟೆಸ್ಟ್ 1 ಕಿಲೋಮೀಟರ್ ರನ್ ಮಾಡ್ತೀವಿ ನಾರ್ಮಲ್ ಆಗಿ ಸೊ ಐದು ಬುಕ್ಕ ಪಾರ್ಕಿಂಗ್ ಮೋಡ್ ಉಂಟು ಗಾಡಿ ಪ್ಯಾಸೆಂಜರ್ ಡ್ರೈವ್ ಮಾಡ್ತಾರನ್ನ ನಾರ್ಮಲ್ ಗೂಗಲ್ ಮ್ಯಾಪ್ ಬರ್ಬೋದು ಲೈಕ್ ಇದು ಫೋನ್ ದಿಂಚ ಬಂಡ ಇಂಟರ್ನೆಟ್ ಪ್ಯಾಕ್ ಬೋರ್ಡ್ ವೈಫೈ ಬೋರ್ಡ್ ನೆಟ್ ಬರೋದು ಅಲ್ಲ ಬೋರ್ಡ್ ಇನ್ಸೈಡ್ ಸಿಮ್ ಉಂಟು ಡೈರೆಕ್ಟ್ ಲೊಕೇಶನ್ ಪಾಡಿದ್ರೆ ಡೈರೆಕ್ಟ್ ಇಲ್ಲಿಗೆ ಓಪನ್ ಆಗ್ಬೋದು ನಾರ್ಮಲ್ ಸೆಟ್ಟಿಂಗ್ಸ್ ಬರ್ಬೋದು ಡಿಸ್ಪ್ಲೇ ಆಟೋ ಲೈಟ್ ಡಾರ್ಕ್ ಮೋಡ್ ಕೂಡ ಇದ್ದೀವಿ ಲೈಕ್ ಫೋನ್ದಲ್ಲಿ ಬ್ರೈಟ್ನೆಸ್ ಜಾಸ್ತಿ ಕಮ್ಮಿ ನೆಟ್ಟಿದ್ದೀರ ಬ್ಲೂಟೂತ್ ಕನೆಕ್ಟ್ ಮಾಡ್ತಾರೆ ಕಾಲ್ ಮಾಡ್ತಿರ್ತಾರೆ ಅಲ್ಪ ಆ್ಯಪ್ ಅಲ್ಪತ್ತಲ್ಲಿಗೆ ಫ್ಲೆಕ್ಸಿಬಲ್ 20 ಟೈಮ್ ಬೇರೆ ಇರ್ತದೆ ಇನ್ಕಮಿಂಗ್ ಕಾಲ್ ಡಿಸ್ಪ್ಲೇ ಡಿಮ್ನ ಸೇಮ್ ಅಂಚನೆ ಬೂರ್ದು ಈ ಕಾಲ್ ಅಟೆಂಡ್ ಮಾಡ್ತಾ ನೆಟ್ಟೆ ಪಾತಿರೋದು ಇನ್ಸೈಡ್ ಮೈಕ್ ಉಂಟು ವಾಟರ್ ಪ್ರೂಫ್ ಇದೆಲ್ಲ ಪೂಜಿ ಅಂಡ್ ಇದು ನೆಟ್ಟಿರೋದು ಅಕ್ಲು ಪಾತಿರೋ ನೆಟ್ಟಿಕ್ಕೇನು ಅಕ್ಲು ಪಾತಿರೋ ಈ ನೆಟ್ ಪಾತಿರೋದು USB ಪೋರ್ಟ್ ಚಾರ್ಜರ್ ಬರ್ಕೊಂಡು ಬ್ಯಾಗ್ ಬುಕ್ ಬರ್ಕೊಂಡು ನೆಟ್ ಒಂಜಿ ಐದು ಬುಕ್ಕ ವೈಫೈ ಕನೆಕ್ಟ್ ಮಾಡ್ತಾರ ಕಂಪ್ನಿದು ಸಾಫ್ಟ್ವೇರ್ ಅಪ್ಡೇಟ್ ಬರ್ಬೋದು ಸೇಮ್ ಫೋನ್ ನಾವು ವರ್ಕ್ ಮಾಡ್ತೀವಿ ಹೊಸ ವರ್ಷನ್ ಸೇಮ್ ಅಂಚನೆ ಬರ್ಬೋದು ನೆಕ್ ವೈಫೈ ಕನೆಕ್ಟ್ ಮಾಡ್ಕೊಂಡು ಡೌನ್ಲೋಡ್ ಮಾಡ್ಬೋದು ಆಟೋಮೆಟಿಕ್ 1.7 GB ಇದೆ ಒಂದು ಇಂಟರ್ನೆಟ್ ಬೋರ್ಡ್ ಮಾತ್ರ ಅಪ್ಪಾಗೆ ಸಾಫ್ಟ್ವೇರ್ ಅಪ್ಡೇಟ್ ಆಗ್ತದೆ ಪೇಮೆಂಟ್ ಎಲ್ಲ ತೋರಿದ್ದು ಡೈರೆಕ್ಟ್ ನೀಟಾಗಿ ಉಂಟು ಇಂಡಿಕೇಟರ್ ಸೌಂಡ್ ಉಂಟು ಇದರಲ್ಲಿ ಸಿಸ್ಟಮ್ ಸೌಂಡ್ ಒಂದು ಉಂಟು ಇಂಡಿಕೇಟ್ ನೆಟ್ ಆನ್ ಮಾಡ್ಕೋರು ಕಮ್ಮಿ ಮಾಡ್ತಾರೆ ಇದಕ್ಕೆ ಫುಲ್ ಡೌನ್ ಮಾಡ್ತಾರೆ ನಾರ್ಮಲ್ ಅದೊಂದು ತಗೋದು
ಇರೆಗ್ ಇನ್ ಕೇಸ್ ಇದು ಪಾರ್ಕಿಂಗ್ ಲೈಟ್ ಪಾಡಿರ್ ಪಂಡ ಪಾರ್ಕಿಂಗ್ ಲೈಟ್ ಆನ್ ಗಾಡಿ ಪೂರ ಲೈಟ್ ಆನ್ ಹೆಡ್ ಲೈಟ್ ಮಲ್ಪ ಎದುರು ಹೆಡ್ ಲೈಟ್ ಆನ್ ಉಂಟು ಪಾರ್ಕಿಂಗ್ ಲೈಟ್ ಆನ್ ಒಂಜಿ ಆನ್ ಇಪ್ಪುಂಡು ಐ ಬುಕ್ ರೆಡ್ ಆನ್ ಆಪು ರೆಡ್ ಆನ್ ಮನ್ಪೊಲಿ ಇಂದುಲ ನಮ್ಮ ಆನ್ ಮನ್ಪೆರೆ ಮ್ಯಾನುವಲ್ ಅದು ನಮ್ಮನೆ ಮನ್ಪೆರೆ BS6 ಡಿರೇಗಿಂಚ ಬರ್ತದೆ ಒಂಜಿ ಆನ್ ಬರ್ತದೆ ಇಂದು ಕಂಟಿನ್ಯೂ ಆನ್ ಇರೇಗ ಆಫ್ ಮನ್ಪೆರೆದಲ್ಲ ಆಪುಜಿ ಕಟ್ ಆಫ್ ದಲ್ಲ ಬರ್ತದೆ ಇಂದು ಒಂಜಿ ಬುಕ್ ಇರೇಗ ಇಂದು ಏಂಜಲ್ ಲೈಟ್ ಅಂಚ ಬುಕ್ ಇಂಡಿಕೇಟರ್ ಸೌಂಡ್ ಬೋರ್ಡ್ ನೋಡಿ ಸೌಂಡ್ ಜಾಸ್ತಿ ಮನ್ಪೆರೆ ಹಾಂ ಫುಲ್ ಡೌನ್ ಮನ್ಪೆರೆ ಆಪುಜಿ ಕಮ್ಮಿ ಮನ್ಪೆರೆ ಆಪು ಅದು ಬುಕ್ ಹೆಡ್ಲೈಟ್ ಪಂಡಕ್ಕೆ ಬುಕ್ ಇರೇಗ ವೆಕೇಶನ್ ನಾರ್ಮಲ್ ಅದು ಮ್ಯಾಪ್ ಬರ್ಕೊಂಡು ರೆಡ್ ಮ್ಯಾಪ್ ಬರ್ಕೊಂಡು ಇದು ಹೋಗಿ ಮ್ಯಾಪ್ ಬೋರ್ಡು ನೀರು ಚೂಸ್ ಮಾಡ್ಬೋದು ನೆಟ್ ಓಲಾ ಮ್ಯಾಪ್ಸ್ ಉಂಟು ಮ್ಯಾಪ್ ಇನ್ ಇಂಡಿಯಾ ಉಂಟು ರೆಡ್ ನಮ್ಮ ಓಲಾದಲ್ಲಿ ಅಪ್ಡೇಟ್ಗೆ ತುಂಬ ಮಿಂಚ ಬರೋದಿತ್ತು ಓಲಾ ಮ್ಯಾಪ್ಸ್ ಅಪ್ಡೇಟ್ ಮ್ಯಾಪ್ ಇಂಡಿಯಾ ಬರೋದು ಅಂಚ ಅವ್ರು ರೆಡ್ ಮ್ಯಾಪ್ ಅಂಚ ಇದು ಓಕೆ ಇದಕ್ಕೆ ಬ್ಯಾಟ್ರಿ ವೆಕೇಶನ್ ಮೂಡ್ ಬರ್ಬೋದು ವೆಕೇಶನ್ ಮೂಡ್ ಪಣ ಇನ್ ಕೇಸ್ ಇರೊಂಜಿ ವೆಹಿಕಲ್ ಇತ್ತಿನ ಗಾಡಿ ಇಲ್ಲ ಅಡ್ದಿರ್ತಾರೆ ಒಂದು 200 days ಈಗ ಯೂಸ್ ಮಾಡ್ಪೂಜ ಇಲ್ಲ ಲಂಚನ್ ಇಪ್ಪು ಯೂಸ್ ಮಂತ್ ನಿಜ್ಜರ್ ಪಂಡ ವೆಕೇಶನ್ ಮೂಡ್ ಆನ್ ಮಂತ್ ದಿಯರ್ನ 200 days ಇರು ದಿನ ಇದಕ್ಕೆ ಇಲ್ಲ ಗೊತ್ತೇನೆ ಕುಂತಾವೆ ಗಾಡಿ ತಾಲ ಬ್ಯಾಟ್ರಿ ಡೌನ್ ಆಗ್ಬೋದು ಅಂಚ ಸೆಕ್ಯೂರಿಟಿ ಸೇಫ್ಟಿ ಆ್ಯಂಡ್ ಸೆಕ್ಯೂರಿಟಿ ಪಾಸ್ವರ್ಡ್ ಚೇಂಜ್ ನಾರ್ಮಲ್ ತುಲೆ ಫಸ್ಟ್ ಬ್ರೇಕ್ ಈ ಬ್ರೇಕ್ ಬರ್ತದೆ ಆಚೆ ಸೈಡ್ ಕೊಡುತ್ತದೆ ಯಾಕಂದ್ರೆ ನಾರ್ಮಲ್ ಗಾಡಿ ಪಂಡಿರೋದು ನಿಂತ್ಕೊಂಡು ಆ್ಯಕ್ಚುಲಿ ಚೂಸ್ ಕೊಡ್ತಾರೆ ಅದು ಸೆನ್ಸರ್ ಬರ್ತದೆ ನಾರ್ಮಲ್ ಗಾಡಿಯಲ್ಲಿ ಕೇಬಲ್ ಬರ್ತದೆ ಇದು ಸೆನ್ಸರ್ ಬರ್ತದೆ ಫಸ್ಟ್ ಇಯರ್ ಸರಿ ಕಲ್ಪ ನಾರ್ಮಲ್ ಸ್ಪೋರ್ಟ್ಸ್ ಮಾಡಿ ಹೈಪರ್ ಮತ್ತೆ ಗಾಡಿ ಆಫ್ ಮಾಡಿ ಅಂಕಲ್ಗೆ ಈಗ ಎಷ್ಟೇ ಗಾಡಿ ಒಂದು ಕೂತಲ್ಲ ತುಲೆಂಗ್ಲೈತೆ 4 ಗಾಡಿ ಉಂಟೊಂದುಂಡು ಅಲ್ಪ ಎದುರುಡು ಸೈಕಲ್ ಉಂಡು ಭಾರಿ ಖುಷಿ ಅಂಡ್ ಫೈನಲಿ ಬರ್ತನಪ್ಪ ನನ್ನ ಹೆಂಗೆ ಸ್ಟಡಿ ಮನ್ಪೇರ್ನೆ ದಾದ ಗೊತ್ತನ ಒಂಜಿ ವಾರ ಬೋಡು ಆಯ್ತಾ ಪಣ್ಣ ಕಾರದ ಫೀಚರ್ಸ್ ಪಂದು ಕೊರಿಯರ್ ಅಲ್ಪ ಇಂಚ ಪುರ ಒಂದು ಮನ್ಪುಂಡು ಪಂಡದು ಅಂಚ ಒಂತೆ ಕಲ್ಪೆರ ಒಂಜಿ ವಾರ ಬೋಡು ಅಂಚ ಫೈನಲಿ ಬರ್ತನು ತುಲಿ ಅಂಚ ಬಕ್ಕ ಓನಡಿ ಗಾಡಿ ಅಂಚ ಒಂಜಿ ಬಕ್ಕ ಒಂಜಿ ಬಕ್ಕೊಂಜಿ ಖುಷಿ ಪಂಡ ಒಂಜಿ ಅಮ್ಮ ಬತ್ತಿನ ದಿನ ನೆಂಕ್ ಒಂದು ತಿಕ್ಕಣ ಗಾಡಿ ಅವು ಮೂಜಿ ದಿನಾಣಿಗೆ ಒಂದು ಗಾಡಿ ಬರ್ತದೆ ಅಂಚ ಬಕ್ಕೊಂಜಿ ಬಣ್ಣ ಏಂಜಲ್ ನಂಬರ್ 88 ಬರ್ಪುನ ಇಟ್ಟು ನಂಬರ್ ಅವು ರ್ಯಾಂಡಮ್ ಅದು ಬರ್ಪಿನಿ ನಮ್ಮ ಸೆಲೆಕ್ಟ್ ಮಂತದತ್ತು ಅಣ್ಣ ತುಲ್ಲಿ ಏಂಜಲ್ ನಂಬರ್ ಬೈದಿನ 88 ಬೈದಿನ ಹೌದಾದ ಗೊತ್ತುನ 88 ಪಂಡ ಪ್ರಾಸ್ಪರಿಟಿ ಅನ್ನೋ ಅಪೆಂಡೆನ್ಸ್ ನಂಬರ್ ಭಾರಿ ಲಕ್ಕಿ ನಂಬರ್ ಅವು ದೇವ್ರನದಾಯ್ತು ಬರ್ತಂತಿಲ್ಲ ಏನೋ ಯೂನಿವರ್ಸ್ ಒಂಜಿ ಶೋ ಕೂಡ ಒಂಜಿ ನಂಬರ್ಲ ಸೆಲೆಕ್ಟ್ ಮಂತದ ಬೈದಿನ ರ್ಯಾಂಡಮ್ ಅದು ಬರ್ಪಿನ ಅವು ನಂಬರ್ ನಮ್ಮದೆಲ್ಲ ಸೆಲೆಕ್ಟ್ ಮಂತದ ಬರ್ಪಿನತ್ತು ಇಂಜ ಭಾರಿ ಖುಷಿ ಅಂಡ್ ಜೋಕ್ಲೇನು ತಿರ್ತಿಲೆತ್ತೆ ಬಲ್ಲಿ ತೂಲೆ ಬಣ್ಣದು ಅಂಚ ಮೇರ್ ಬುಡಂದು ಬತ್ತೀನಿ ಗಾಡಿ ಯಾನ ಒಂಜೊಂಜಿ ಗಾಡಿ ಉಂತುನ್ ಮಾರೆ ಓ ಪಂಡ ಮೇರ್ ಒಲ್ಪೊಲ್ಲಿರಂದು ಅವು ಪಂಡ ಸ್ಟಾರ್ಟಿಂಗ್ ನಮ್ಗೆ ಗೊತ್ತಾಪಜತ ಯಾಲ ಒಂಜಿ ಟ್ರಯಲ್ ಬುಡ್ನ ಕೊಂಡದ ಕಾರನ್ನು ಬಿತ್ತದೀತೆ ಪಂಡ ಅವು ಸೌಂಡ್ ಇಜ್ಜಿ ಕಾಯ್ಡ ಪಂಡನ ಸೌಂಡ್ ಇದ್ದಿಲ್ಲ ಒಂಚೂರು ಒಂದು ಪಂಡ ಎದುರುಡು ಗೊತ್ತಾಪಜತ ಅಲ್ಲ ಜೋಕುಲು ಬತ್ತ ತೆತ್ತು ತುಯ್ಯರೆ ಜೋಕುಲೆಲ್ಲ ಎತ್ತಿ ನಾನು ಬಕ್ಕ ಯಾನು ಆಯ್ಡ ಪನ್ನಿಮೆ ಒಂಚೂರು ಸೌಂಡ್ ಇದಿಲ್ಲ ಪಂಡದ ಗಾಡಿಗೆ ಅಂಚೆ ಒಂಚೂರು ಸೌಂಡ್ ಮೇಜಿನ ಪಿರೋದಾಯ ಗೊತ್ತಾವಚ ಗಾಡಿ ಪಿರೋಡ ಡಿಬ್ಬ ಎಡ್ತುನಾಂಡ ಅಂಚ ಬಕ್ಕ ಯಾನು ದಾದ ಗೊತ್ತಿಲ್ಲ ಕಾರನ್ನು ಬಿತ್ತರೆದೀತೆ ಒಂಜಿ ಒಂದು ವೀಡಿಯೋಗೂ ಬೋಡಿತ್ತನು ಬಕ್ಕ ಯಾನು ಅಲ್ಪೊಡ್ದಂಜಿ ಬುಡ್ಪುನಂಜಿ ಸೀನ್ ಉಂಡು ಅಪ್ಪಗ ಯಾನು ಒಂಜಿ ಸುಯ್ಯಿ ಒಂದು ಸೌಂಡ್ ಇಜ್ಜಿ ಮಾರೆ ಸೌಂಡ್ಲೆಸ್ ಅಂಚೆ ಭಾರಿ ಖುಷಿ ಆಗ ಮೆಲ್ಲ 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 ಆಯ್ತು ಸೌಂಡ್ ಇಜ್ಜಿ ಮೆಲ್ಲ ಮೆಲ್ಲ ಆಯ್ತು ಹೆಂಗೆ ಗೊತ್ತಾಗ್ತದೆ ಜಿ ಮಾರಯ್ಯ ಸೆನ್ಸರ್ಗೆ ಮೆಲ್ಲ ಬಿಡೋರಿಗೆ ಯಾನ್ ಕಲ್ಪೇರ್ನೆ ಒಂಜಿ ವಾರ ಬೋಡ ಅಂದೇನು ನಮ್ಮ ಈ ನಾರ್ಮಲ್ ಗಾಡಿದೆಲ್ಲ ಕತ್ತತಿ ಒಂತೆ ಸಿಸ್ಟಮೇ ಚೇಂಜಿ ಮೆಲ್ಲ ಬಲ್ಲ ಎಂಕ ಪೋಡಿಗಾಂಡ್ ಮೇ ಯಾನೈಕ್ ಡ್ಯಾಡಿ ಕೊರ್ನಿ ಗಾಡಿ ಬಿಟ್ರೆ ಕನ ಒಂಚೂರು ಸೌಂಡ್ ದೀಪಣ್ಣ ಸೌಂಡ್ ಉಂಡತೆ ಒಂತೆ ಸೌಂಡ್ ದೀಪ ನೀನೆತ್ತ ಗಾಡಿದ ಇಜಿ ನನ್ನ ಸೌಂಡ್ ಹೆಜ್ಜಾಣು ಹೆಂಗೆ ಭಾರಿ ಖುಷಿ ಅಣ್ಣ ಓಕೆ ಫ್ರೆಂಡ್ಸ್ ಇಡೀ ಎಂಡ್ ಮನ್ಪೆ ವಿಡಿಯೋ ಓಕೆ ಇನ್ನಿತ ದಿನ ಭಾರಿ ಖುಷಿ ತದಿನ ಅಂಚಿನ ಮಂಗಳವಾರ ಲಕ್ಕಿ ಡೇ ಎಂಕ್ ಅಂಚ ಅಮ್ಮ ಬೈದಿನಲ್ಲ ಖುಷಿ ಅಂಚಿನ ಒಂಜಿ ಗಾಡಿ ಬೈದಿನಲ್ಲ ಖುಷಿ
ಓಕೆ ಫ್ರೆಂಡ್ಸ್ ನೀತ ವಿಡಿಯೋ ಇಷ್ಟನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತಿರ್ಗಲ ಎನ್ನ ಉಡಲ್ ದಿಂಜಿ ಸೊಲ್ ಮೇಲೆ ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.